ಧರ್ಮನೇಸರ ಮೂಡು ಶ್ರೀ ಗಣಪತಿ ಶ್ರೀ ಗಣಪತಿ ಕರ್ಮಾಂತರನೇ ಮಾಜದಿ ಶ್ರೀ ಗಣಪತಿ ಕರ್ಮಾಂತರನೇ ಮಾಜದಿ ಪೆರ್ಮೆದ ಮೋಕ್ಷನು ಉದಗಾದ ಕುರುಡಿನಿ ಪೆರ್ಮೆದ ಮೋಕ್ಷನು ಉದಗಾದ ಕುರುಡಿನಿ ಧರ್ಮದೊಳು ಉಪ್ಪಿ ಛತ್ರದ ಗಣಪತಿ ಪೆರ್ಮೆದ ಮೋಕ್ಷನು ಉದಗಾದ ಕುರುಡಿನಿ ಧರ್ಮಸ್ಥಳುಡು ಉಪ್ಪಿ ಛತ್ರದ ಗಣಪತಿ ಧರ್ಮನೇಸರಿ ಮೂಡು ಮಹಾಗಣಪತಿ ಕಟ್ಟದ ಮಾಲಿಂಗ ಮುಂಡುಗು ಬೊಟ್ಟು ಪಾಡಿದ ಮತ್ಮಯನಿ ನಿಜೋ ಕಟ್ಟಲಾಯ ಮಾಲಿಂಗ ಮುಂಡುಗು ಬೊಟ್ಟು ಪಾಡಿದ ಮತ್ಮಯನಿ ನಿಜೋ ಗಟ್ಟಿಯ ಬಾನೆಗೆ ಸೂವಯಿನಿ ನಿಜ ಗಟ್ಟಿಯ ಬಾನೆಗೆ ಸೂವಯಿನಿ ಮಿತ್ತೊಟ್ಟುದಾಯೇ ಊರು ಮಿತ್ತೊಟ್ಟುದಾಯೇ ಗಟ್ಟಿಯ ಮನೆಗೆ ಸೂವಯಿನಿ ಮಿತ್ತೊಟ್ಟುದಾಯೇ ಗಟ್ಟಿ ಜವನಿಗೆ ಸೂವಯಿ ಮಿತ್ತೊಟ್ಟುದಾಯೇ ಎಂಕಲ್ನ ಊರ್ದು ಪುವನ್ನ ನಮಗೆ ಸುವನ್ನಿ ಏರುನಂಡ ಪ್ರತಿಯರ್ಲ ಎಂಕೆ ಬಿರೇಲ್ ತೋಯ್ಪವಣ್ಣೆ ಇನಿ ಪುಳ್ಯಕಾಂಡ ಲಕ್ಕದು ತೋಡ್ದಾಡೆ ಪೋದು ಮುಖ ಕೈ ಕಾರ್ ಮಾತ ದಿಕ್ಕದು ತರಿಕೆ ಮುಂಡಾಸೆ ಕಟ್ಟದು ಭಾರಿ ಅಗತ್ಯ ಎನ್ನ ಮಾಮಣ್ಣ ಎನ್ನ ಕಾಸ್ಯ ಮಗಲು ಆಳ್ನೊಟ್ಟಿಗೆ ಎಣ್ಣೆ ಕಮಲ ಅಂದೊತ್ತಿಗೆ ಅಂದಪ್ಪ ಕಮಲ ಅವು ಎನ್ನ ಕಾಸ್ಯಮ ಇತ್ತಿದ್ದೆ ಅತ್ತಿ ನಮ್ಮ ಕಮಲ ಅಂಬಲ್ ಎನ್ನ ಮಾಮಣ್ಣನ ಮಗಲು ಅಂಚಾಳ್ನೊಟ್ಟಿಗೆ ಮದಿಮೇಲೆ ಬಂಡದು ಮುರಳಿ ಮಾಮಲ್ಲೆ ನಿಘಂಟ ಮಂತಿನಡ್ದು ಬುಕ್ಕ ದೇವರೇ ಎಂಗ ಪಗೆಲ್ದ ನಿದ್ರದ್ದಿ ರಾತ್ರದ ಉಣಸಿದ್ದಿ ಯಾನೊಂಜಿ ಮತ್ತಿನ ಬಂಗ ಏತು ನಂಡ ಎಂಗ್ ಓ ಒಂದು ಕಮಲ ವಾ. ಮಾಮಣ್ಣೇರು ಓ ಮಾಮಣ್ಣ ಛೆ, ಮಾಮಣ್ಣ ಊರಿಗೆ ಗೊತ್ತುಂಡು ಮಾರ್ರ ಎನ್ನ ಮಾಮ ಏರ್ಂದಕ್ಕೆ ಏನೇರಲ್ಲಿ ಮಾಮಣ್ಣನ ಪುದರ್ವಣ್ಯರ ಒಂದು ದಾಯಿ ಗೊತ್ತುಂಡಿ ಕುದ್ರೋಳಿದಾರೆ ಓ ಕುದ್ರೋಳಿದಾರೆ ಅತ್ತಿಯೇ ನಮ್ಮ ಸೋಮಪ್ಪಣ್ಣೆ ಕುഞ്ഞಣ್ಣೆ ಮಾತ ಪುದರುಂಡ ತೆರೆ ರಡ್ಡು ಮುಜಿ ಆರ್ರಿ ಆರೆ ಎನ್ನ ಮಾಮಣ್ಣೆ. ಅಂಚಾರು ಪಂತೇರು ಮಗ ನಿನ್ನ ಸೊಡ್ಡುನ್ನು ತೂಯಿನೆಡ್ದು ಬುಕ್ಕೋ ನಿನ್ನ ಮೈತಿಜಿ ನುಪ್ಪು ನೀರು ಬಿಡ್ತಾಳು ಆಲೆನ್ ಓ ಸೊಡ್ಡತ್ತು ಮುಸುಂಟು ಅಂದವು ಮುಸುಂಟು ಸೊಡ್ಡು ಮತ್ತೊಂಜಿ ಎತ್ತಿ ಐಕ್ ಬೋಡದ ಮಗ ಈ ಎಣ್ಣಂಜಿ ಮಗಳನ್ನು ಈ ಮದಿಮ್ಯಾದ ಎಣ್ಣ ಕುಲ ಸಂಸಾರ ನುಂಜಿ ಉದ್ಧಾರ ಮನ್ಪೊಡುಂದು ಕುಲ ಸಂಸಾರ ಒಂಜಿ ಆಯ್ತು ಒಂಜಿ ಅಚ್ಚರಲ್ಲಿ ಹೆಚ್ಚು ಕಡಿಮೆ ಅಂಡ ಊರು. ತನ್ನ ಊರು ಮುಡ್ಕೊಂಡು ಅವ್ವ. ಅವು ಕುಲ ಸಂಸಾರ ಅಂಡ ಕುಲ ಸಂಸಾರ ಅಂಡದನ್ನೆ ಅಂಚ ಇನಿ ಮತ್ತ ಅಂಗಿ ಕುಂತು ಬುಲ್ದುದವೇ ಬಾರ್ದು ಇದಿ ಬೊಳ್ಳೆ ನನ್ನಿ ಅಂಡ ಕಚ್ಚ ಕಚ್ಚೆಲಾ ಬೊಲ್ದು ಒಂದು ಪಾಡ್ನ ಅಂಗಿಲಾ ಬೊಲ್ದು ತರಕೆ ಕಟ್ನ ಉರಮಲ್ಲಾ ಬೊಲ್ದು ಪುದೆಪ್ಪೆರ ಪುದೆಪ್ಪುರಲಾ ಬೊಲ್ದು ಅಂಚ ಪಂಡದು ಇಲಿ ಅಂಜಿ ನಾಗರ ಬೆತ್ತ ಕೈಟ ಬತ್ತಲ್ಲ ಯಾಳು ಬಿದ್ದಾಡ್ದು ಮದುವೆ ಬರ್ಪರೇರು ಬರ್ಪ ಓ ಪುರುಸೋತಿಜ್ಜಿ ತುಳಿ ಆಂಡ ಬಲ್ಲಿ ಪುರುಸೋತ್ ಮಲ್ತದ ಬರ್ಪ ಅಂದ ಉಣಸುದ್ದಿ ಅವೇ ಉಣಸುದ್ದಿ ಉಣಸಿದ್ದ ಮದ್ವೆ ಇಜ್ಜಿರ ಆಶೀರ್ವಾದವೇ ಉಡುಗೊರೆ ನನ್ನೆಡ್ದಕ ಉಣಸುಜ್ಜಿಂದೇ ಲೆಕ್ಕವು ಅಂಚ ಉಣಸುಜ್ಜಿ ಬಲ್ಲೆ ಅಲ್ಲಿಗೆ ಭತ್ತದೊಂಜಿಂಕಲ್ನ ತರಿಕ ರಡ್ಡ ರಡ್ಡ ಪಾಡ್ದು ಪೋಲಿ ಬತ್ತನಗಳೇ ಬಾಜಾರನ್ನ ಕೊರುವಾರ ಇಜ್ಜ ಬಾಜಲುಂಡಿಯೇ ಬಾಜಲು ಜನ ವ್ಯಾಪಾರನೇ ಇದ್ದಿ ನಮ್ಮ ಎನ್ನಲೆಣ್ಣ ಬುಡಿದ ರಡ್ಡ ರಡ್ಡ ತರಿಕ ಪಾಡ್ಯಾಡ್ನಾಂಡ ಇಂಕಲೆಗು ಅವೇ ಮಲ್ಲ ಆಶೀರ್ವಾದ ಒಯ್ಟ್ ಅರಿಯೇ ಆಶೀರ್ವಾದ ಅಂಡನಾಂಡ ಅವೇ ತರಿಕ ಅರಿವಿರ್ಕುಣೆ ಗೊತ್ತಾಂಡೆ ಅರಿವಿರ್ಕುಣೆಂಡ ಜಲ್ಮೋಡು ರಡ್ಡು ಸರ್ತಿ ಅನ್ನೇರೆ ಈರೇ ಗೊತ್ತುಪ್ಪಂದು ಒರೋ ಮದಿಮ್ಯಾನಗ ಅರಿವಿರ್ಕುಣೆ ಬುಕ್ಕೊರ ಆನಿ ಎಲ್ಲಂಜಿ ದೂಪದವಲು ಮಂಜಲ ಅರಿವಿರ್ಕುಣೆ ಕೇರಿ ವಕೇರಿಗೆ ಅಂಚಾಯಿಟ್ಟು ಸುರುತ ಅರಿವಿರ್ಕೊಂಡ ಬಲೆ ನಮಸ್ಕಾರ ನಮಸ್ಕಾರ. ಬರ್ಪೇನು ಹಾ. ಅವು ಬರ್ಪೆ ಬಲೆ ಪೋಯ ಬಲೆ ಬಲೆ ಕುಡದ ಕುತ್ರೋಡಿ ಪುಣ್ಯನ್ನೇ ಮಾಡಿಗೆ ಕುഞ്ഞಣ್ಣೆ ಕುಡಲದ ಕುತ್ರೋಡಿ ಕುഞ്ഞಣ್ಣ ಮಾಡಿಗೆ ಮಡದನ ಮಲ್ಲ ತನ್ನ ತನ್ನ ಮಡದನ ಮಲ್ಲ ನಡಪುಡು ಮಲ್ಲಾಯಡನೆ ಮಗಳಿನ ಧಾರೆ நடப்புடு மல்லாயடனே மகளின தாரே ಗಡಿಬಿಡಿ ದಾಸಿ ಎಲ್ಲೇ ಕುಡಲದ ಕುತ್ತೋಡಿ ಕುഞ്ഞಣ್ಣ ಮಾಡಿ ಮಡದನ ಮಲ್ಲ ತಲ್ಲ ಮಡದನ ಮಲ್ಲ ನರಮಾನಿ ಪುಟ್ಟುಂಡ ಯಾವಂದು ಪುಟ್ಟಿನಕ್ ಜೀವನ ಸಾರ್ಥಕ ಆವಡಾಯನ ಅಂಚಣಿ ಅಂಚ ಬದುಕು ಭಾಗ್ಯ ಅವಡು ఒక దాన ಧರ್ಮ ಮಲ್ಪುಡು ಪತ್ತು ಬಾಯ್ಡು ಕೊಂಡಾಟದ ಪಾತಿರವನ್ನು ಕೇನುಡು ಇಂದು ಮಾತ ಆವಡನ್ನ ಆಂಡಲ್ಲ ಇಟ್ಟು ಕೆಲಸ ಇಜ್ಜೆ ಅವ್ವ ಬೊಚ್ಚ ಬದುಕು ಭಾಗ್ಯ ಬೋಡ ನಮ್ಮ ಸಂಪಾದನೆ ಮಲ್ಪುಡು ಇಜ್ಜಿಡ ಹಿರಿಯ ಆಕಳನ್ನ ಬೋಡು ಗುತ್ತುಲಾಗಿನ ಗುತ್ತುದ ಬಂಟೆಲಾಗಿನ ಅಂದೊಂಜಿ ಪಾತೆರ ಉಂಡತ್ತೆ ಅವ್ವ ಗುತ್ತು ಎಡ್ಡೈತನ ಬಂಟೆಲಾಗು ಇಲ್ಲಿ ಗುತ್ತೇ ಮೂಜಿ ಸುತ್ತಾದ ಬೈನ ಬಂಟೆ ಹೊಡೆಲಾಗಿನು ಇಂಚ ಉಂಡ ಅವಸ್ಥೆಲು ಅಂಡ ಎನ್ನ ಹಿರಿಯಾಕ್ಳು ಹಿಡ್ದು ಈ ಕುದುರೋಳಿಡು ಬೋಡಾಯ್ನತ್ತು ಬದುಕು ಭಾಗ್ಯ ಮತ್ತು ಇತ್ತಿನ ಊರು ನಮ್ಮ ಪುದಾರ್ಗೆ ಬತ್ತದುಂಡು ಅಕ್ಕಳು ಕುಳ್ಳುನ ಜಾಗಡು ಯಾನ್ ಕುಳ್ಳುಂಡು ಅವೇ ಪ್ರಕಾರ ಮರ್ಯಾದೆ ನಡಪೊಡ್ಚ ಜೋಕುಳು ಹೆಚ್ಚಿಗೆ ಜೋರ್ತಿಯ ಮಗಲ್ ಕಮಲ ಅಂದ್ ಪೊಣ್ಣು ಓಹೋ ಗೊತ್ತಂಡೆ ಇತ್ತೆ ಬಾರಿ ಬಂಗ ಬುರುದು ನತ್ತಿ ದಾದ ಒಂಜಿ ಪೊಣ್ಣು ಪೆದ್ದುಂಡನೆ ಏರೇ ಕೊರ್ಪುಣೆ వంಡಿದ್ದು ಒಟ್ಟಾರೆ ಎಂದು ಯತೆ ಅಂಜನ ಪತ್ತು ಪೆದ್ದಿನ ಅಪ್ಪೆ ಮಾಡ್ಲು ದಾದ ಬಲ್ದೆತ್ತುನುವೇರ ಮಾರೇರೆ ಯಾನು ಕೊರಡು ಅಲ್ಲೇನು ಪಂಡದು ಆಲೋಚನೆ ಮಾಡ್ತೊಂದುಲ್ಲೆ ಅಂಡ ತೂಲೆಕ ಬರ್ರ ಪುಂಡ ಆಪುಜ ಮಚ್ಚ ಮರ್ಯಾದೆ ಬುಡ್ಚ ದಾಲ ಪತ್ತದ ಬರ್ಪ ಪತ್ತುದು ಕೊರ್ಪುಣ ಮದ್ಮೆ ಮಲ್ತು ಕೊರ್ಪುಣೆ ನಮ್ಮ ಇಲ್ಲಿಗೆ ಕೊರತೆ ಬರ್ರೆ ಬಲ್ಯತ್ತೆ ಸಮ ಕಟ್ಟುದ ಆಣ ಅವಡು ಒಲ್ಪ ತೂಂಡಲ ಒಂಜಿ ಆಣ್ ನಿಗಂಟದ ಎಡ್ಡೆಂತಿನವು ತಿಗಿಜಂಕ್ ಒಂಜಿ ಜನ ಉಂಡು ಏರು ಏ ಸೋಮಪ್ಪೆ ಉಂಪುಣೆ ಮಾತೆ ಹುಷಾರು ಆಯ್ ಪನೀತ್ ಓರೆ ಸಾದಿದೆ ಪೋರಸ್ರು ಮಲ್ತದೆಗೆ ಎಂಚಿನ ಅಂದ್ ಪಣ್ಪುಜಿ ಬತ್ತಿ ಬೆಟ್ಟಿಗೆ ನೀರುಳ್ಳಿ ತಿನ್ಪೆಗೆ ಉನ್ನಂಕ ಮಾತದಾಯ್ ಅತ್ತೆ. ಆಂಡಲ ಒಂಜಿ ದೋಸೆ ಅತ್ತೆ 10 ಎಡ್ಡೆ ಗುಣ ಇಜ್ಜ ಬೊಕ್ಕವು ಮದ್ಮೆ ಬೊಕ್ಕ ಪುಣ್ಣು ಸಮ ಮಲ್ಪು ಅಲ್ಲ ಆಯನ್ ಪತ್ತದು ಅಂದ ಕಂಡನೆ ಬಿಡ್ತೀನಿ ನಾಯ ಎಂಕೊಂಜಿ ಹಗುರಾಪುಂಡತ್ತೆ ಅಂತ ಐತ ಈಡೆಟ್ಟು ತುಲೆ ಬೇತೆ ಕೋಟಿ ಹಿಡ್ದು ಮತ್ತೆ ಎಂಕು ಕೊರಡು ಇರ್ನ ಮಗಲಿನ ಎಂಕು ಕೊರಡು ಅಂದು ಕೇಳೊಂದುಲ್ಲೇರು ಏರೆಗಂದು ಕೊರ್ಪುನು ಐತ ಐಡೆಟ್ಟಿ ಎನ್ನೊಂಜಿ 60 ಇಲ್ಲೆ ಮರ್ಲೆ ಅಪ್ಪಗಪ್ಪಗ ಬರೊಂದುಲ್ಲೆ ಇದು ತೂಕ ಆಲೋಚನೆ ಮಲ್ಪು ಯಾನು ಸೂವೆ ಅಂದು ನಿಕ್ಕ ಬೊಡ್ಚಿ ಬಂಡ ಕೇಣುಜಿ ಆವೊಡಂದು ಕೈಕಾರು ಬತ್ತುವೆ ಕುಡ ಒಂಚೂರು ಪೋಕ್ರಿಲ್ಲ ಅಂದು ಆಯ್ ಪಂಡಿಲ ಕಾವಡ್ಗ ಐಕ್ ಮಾತ ನಮ್ಮ ಪೋಡಿಜೆ ಒಂಜಿ ಮಡತನತ್ತೆ ಉಂದು ನಂಕ್ ಓವು ಇಜ್ಜಿಡ್ಲ ಉಂದು ಓವು ಮಡತನ ಉಂಡತ್ತೆ ಐಕ್ ಕಲಂಕ್ ಬರ್ರ ಬಲ್ಲಿ ಐಕೇಣೊಂದೇ ಇಪ್ಪಡು ದಾನ ಉರಣಿ ಬತ್ತದ ಬೋತೆ ಎಂಚಿನ ಮಾತ ಆಟ ಮಲ್ತೊಂದು ರಂದೊಂದು ಎಂಚಿನ ಮಲ್ಪುವೆ ನಮ್ಮ ಅರ್ಲಿ ಇತ್ತೆ ಒಟ್ಟುಗು. ಬಾಸಿಂಗ ಕಟ್ಟಿದಿ ದಾದಪ್ಪಿ ನಿನ್ನ ದಾದಪ್ಪಿ ಬರ್ತನ ಬಾಸಿಂಗ ಕಟ್ಟಿದಿ ಸುಬ್ಬಣ್ಣ ಇಂದೆ ಈರುಂಜಿ ಉಲಾಯಿ ಪೋದು ಪಲ್ನೆ ಈರ್ನ ಮರ್ಮಯೆ ಕಚ್ಚೆ ಬಾರ್ದು ಪಿದಾಯಿಗುಳ್ದೇರು ನೀರು ಬೋಟಿಗೆ ಕೈಗಾರ್ದಿಕ್ಕೆ ಈರೆ ಪೋದು ಕೇಳಲೆ ಹೊರ ಪಲ್ನೆ ಕೇಳಲೆ ಈರಿ ಯಾನು ಪೋಪುಡಿನ ಗಸ್ತಿಗೆ ಸರಿಯತ್ತವು ಬೋಟ ಕೇಳಲೆ ಯಾನು ಒಣಸಗೋ ಹೋಯ್ತೀನಿ. ಛೇ ಅಣ್ಣ ಯಾನೊಂಜಿ ಮದಿಮಯಾದ ಮುಲ್ಪ ಪಿದಾಯಗುಳ್ಳಡಪಗ ದಾದ ಒಟ್ಟ ಸೈಲೆ. ನಮಸ್ಕಾರ ದಾನಂಬೆ ಮಾವಣ್ಣ ಬಾಸಿಂಗ ಕಟ್ಟದು ಮದುಮೆ ಲೆಕ್ಕ ಆಯ್ತಾ ಒಂದು ಬೈದ ಮದಿಮಯ ತಂದೆ ಬುಕ್ಕೇರು ನತ್ತಿಂಜಲೇನು ನಿಕ್ ಏಸ ಮಲ್ಪುನ ಮರ್ಲಿ ಇತ್ತಂಡ ಓಲ ಮಾರ್ನೆಗ್ ಪೋದು ಆ ಪಿಲಿತ ರಂಗನಾಂಡ್ಲ ಪಾಡ್ದೊಲೆತ್ತ ಈ ದುತ್ತಾಯ್ತದ ಮರ್ಯಾದೆ ದೆತ್ತರಿ ಅತ್ತ ನಿಕ್ ಮಾನ ಮರ್ಯಾದೆ ಎಂಚಿನ ಅಂದು ಗೊತ್ತಿಜ್ಜಿ ದಾನೆ ಮಂಡೆ ಕುಂಬು ಆತಂಡ ಯಾನು ತಲ್ಪ ಆತ ಬಡ್ತು ಬಿದಾಯಿಕೊಳ್ಳೋಲ್ತೆ ಒಂಜಿತ್ತು ನೀರು ನಿನ್ನ ಕೈಕಾರಿಗೆ ಬತ್ತನಂದು ಕೇಂಡರೆ ನಿನ್ನನ್ನು ಬರಿಯರೆ ಪಣ್ತೇರಿ ಎತ್ತು ಪಂತನೇಂಡಿನ ಇರ್ನ ಮಗಳನ್ನು ಕೊರ್ಪೇಂಡ ಪನ್ನೆಡ್ದಾದತ್ತೆ ಅನ್ನಮೆ ನಿಕ್ ಭಾಷೆದ ಸಂತಾನ ಇಜ್ಜ ಆನಿಡ್ದು ಇದ ಮುಟ್ಟ ಈ ಕೇಂದಿನ ಪಾತ್ರ ಏತಾವು ಮಗಳೇನು ಕೊರಡು ಐಕು ಉತ್ತಾರೆ ಅನ್ನು ಪಂಡಿನವು ಏತೋ ಆವು ಆ ಪೂಜಿ ಆ ಪೂಜಿ ಪಣ್ಣುಂಡ ಮದ್ಮೆದ ಸಂಗತಿನ ಬೊಕ್ಕಲ ಪತ್ತಿ ಬಲ್ಲೇನು ಪತ್ತು ಒಂದು ಪತ್ತೊಂದು ಬೈದಾತ್ತ ದಾನೆ ನಿಕ್ ಬುರ್ಡೆ ಸುದ್ದ ಇಜ್ಜ ಅತ ಸನಿ ಬತ್ತದುಂಡ ಆ ಮೂಜಿ ಕಾಸ್ತಾಯ ನಿಕ್ ಮಾನ ಮರ್ಯಾದೆ ಇಜ್ಜಿಡ್ಲ ಎಂಕ್ ಮಾನ ಮರ್ಯಾದೆ ಉಂಡು ಒಂದು ಮಡತನೆ ಎಂಚಿನ ಯಾನು ಜನ ಏರು ಎನ್ನ ಹಿರಿಯಾಕ್ಳು ಮತ್ತು ಎಂಚ ಇತ್ತಿನಕ್ಳು ಆಂಡ್ ಈ ಒರಿಯತ್ತು ಓ ಹೋ ಓ ಬೊಲ್ದುದ ಕುಂಟು ಬೊಲ್ದುದ ಮುಂಡಾಸು ಬೊಲ್ದುದ ಕಚ್ಚ ಮಾತ ಪಾಡೊಂದು ನಿನ್ನೆ ಏರ್ ಏರೆಗ್ ಏರೆಗ್ ನಿನ್ನ ಅಮ್ಮನ ಮದುವೆ ಅವರ ಬೈದಿನ ಮಾಮಣ್ಣ, ಈ ಈ ಪೂಜೆ ಕೈನಾಳೆ. ಲೆತ್ತೊಂದು ಆಲೋಚನೆ ಮಲ್ಪುಳೆ ಎಂಚಿನ ಆಲೋಚನೆ ನಿನ್ನ ಅಭ್ಯಾಸ ಹೌದು ಆಲೋಚನೆ. ಓ ಮಾಮೋ ಮಾಮೋ. ತೆರಿತೆಯೇ ತೆರಿತೆ ಮಾಮು ಓ. ಸಂಗತಿ ತೆರಿದೆ ಎಲ್ಲೆನೆ ಗೀರೆ ಸೋಮಗೆ ಧಾರೆ ದಾಂತೆ ಎಲ್ಲಿ ನೀರಿ ಸೋಮಗೆ ಧಾರೆ ದಾಂತೆ ಬೀಬಿ ಇಕ್ಕೀರಿನ ಮಗಳನೆ ಕೊರುಡು ಬೀಬಿ ಇಕ್ಕೀರಿನ ಮಗಳನೆ ಕೊರುಡು ಕೊರಡು ಕೊರಡು ಕಾಮಾಗಿ ಹಿಗೊಡೆ ಬತ್ತಿದೆ ಇರಕಿದೆ ಮಗಳನೆ ಕೊರುಡು ಕಾಮಾಗಿ ಇದೊಡೆ ಬತ್ತದೆ ಇರಕಿದೆ ಮಾಮೋ ಸಂಗತಿ ತಿಳಿದೆ. ಮಾಮಣ್ಣ ದಾನಂಬೆ ಸಾತ್ರಡೆ ಒಂಜಿ ಪಂತಂಡು ದಾನಂದದು ಒಂಜಿ ವೃಕ್ಷಗು ಒಂಜಿ ಬೂರು ಒಂದು ಹಾ ಅತ್ತೆ ಹಾ ಒಂಜಿ ವೃಕ್ಷಗು ಒಂಜಿ ಬೂರು ನಂಡಂಚಿನ ಉರ್ಚಗು ಓ ಎಂಚಿನ ವಂಚ ಪಂಡ ವೃಕ್ಷಗೊಂಜಿ ವೃಕ್ಷ ನಂಡೆಂಚಿನ ಬಲ್ಲೆಗೆ ಈಯೇ ಪಂಡ್ರಲ್ಲ ಮರ ಹಾ ಹಾ ಬೂರು ಹಾ ಒಂಜಿ ವೃಕ್ಷಗೊಂಜಿ ಬೂರತ್ತಿಲೆ ಕೊನೆ ಒಂಜಿ ಪೊನ್ನಾಯಿನಾಲೆಗ್ ಒಂಜಿ ಆಣ್ ಕೈಪೆತ್ತನ ಬೋಡು ಒಂದು ಬಂಡದು ಸಾತ್ರನೇ ಇಜ್ಜ ಅವು ಅಂದುದೆ ಶಾಸ್ತ್ರ ಅತ್ತೆ ಅಂದು ಅಂದು ಬುಕ್ಕ ಯಾನು ವಾ ಮಟ್ಟಿಗೆ ಹ್ಮ್. ವಾ ಮಟ್ಟಿಗೆ ಕಡಮೆ ಬಲ್ನಿ ಹ್ಮ್ ಆಣ್ಮೇಡು ಕಡಮೆನೋ ಹ್ಮ್. ರೂಪಡು ಕಡಮೆನೋ ಹ್ಮ್. ಜವ್ವನತ್ತಿಗೆ ಕಡಮೆನೋ ಹ್ಮ್. ಸಂಪತ್ತಿಡು ಕಡಮೆನೋ ಮರ್ಯಾದೆಡು ಕಡಮೆನೋ ಮಾನ ಉಂಡ ಆ ತಾಣ ತೆರಿಯೊಡ್ಚೆ ಮಾಮಣ್ಣ ಹಾ ಐಕ್ಯಬೇಡಾದು ಮಾಮಣ್ಣ ಹ್ಮ್ ಈರ್ನ ಮಗಳನ್ನ ಮಟ್ಟಿಗೆ ಈರ್ ದಾಳಾನನ ರಡ್ಡು ಎಣ್ಣೆರೆ ಬಲ್ಲಿ ಈರ್ನ ಪೊನ್ನನ ನನೊರೆ ಕೊರ್ಪುಣೆಂದ ಆಲೋಚನೆ ಮಣ್ಪೆರೆ ಬಲ್ಲಿ ಎಂತೇ ಎಳ್ಳೆದಾನಿಗೆ ದಾರೆ ಮೈತ ಕೊರಡು ಮಾಮಣ್ಣ ಈರೆಗೆ ವಾ ಮಟ್ಟಗಳನ್ನ ಕಡಿಮೆ ಮಣ್ಪಾಯ ಎಂಚ ನಿಕ್ ಎನ್ನ ಮಗಳೇನು ಕೊರಡ ಅಂದ ಅಂದೆ ಈ ಮುಸುಂಟುಗು ವಾ ನಿನ್ನ ನಿನ್ನ ನೀ ತೂತಾನ ಸಮಗಟ್ಟು ವಾ நடப்பாய் நடப்பு முள்பாடு. கொண்டு போனாய் உடன மோனை கத்தினதாந்தே நடத்த கெட்டினாய கொண்டு கொடுத்து நூப்படு நடத்த கெட்டினாய கொண்டு கொடுத்து நூப்படு நடப்போய் நடப்பு ஆ ಸುವಾ ಓ ದೂರೋಡ್ದು ಈ ಮರ ಅರವತ್ತೆ ಅನ್ನ ಅಂದೆ ಕೇನೋಡೈನಿ ನಿನ್ನ ಸಮ ಅನ್ನ ಅಂದೆ ಅಂಡ ಒಂಜಿ ಚೂರು ಆಲೋಚನೆ ಮಲ್ತದು ಕೇನೋಡಂಡು ದಾಯೇ ಇತ್ಯಾದಿ ಈ ಮದ್ಮೆ ಅದು ಮುಂಡಾಸ್ ಮಾತ ಕಟ್ಟೊಂದು ಇಡೇ ಬೈದಾತ್ತ ಯಾಣ ಬಾಸಿಂಗ ಕಟ್ಟಂದೇ ವೈದನೆ ಬಾಸಿಂಗ ಕಟ್ಟೊಂದು ಬೈದ ಆಂಡ. ನಿನ್ನ ನೀ ಯಾನು ಮದ್ಮೆ ಆತನ ಆಪುನ ತುಂಬೆ ವಾ. ಒನ್ನನು ಮದ್ಮೆ ಆಪುನ ಎನ್ನ ಮಗಳೇನು ಅಂದೆ ನಿನ್ನ ಮುಸುಂಟು ವಾ ಅಯ್ಯೋ ದೇವರೇ ವಾ ಇಂದೇನು ತೂಡ್ಡಲ್ಲ ನಿನ್ನ ಕೈಪತ್ತಿನ ಬೊಡೆದಿ ಆ ಪೊಣ್ಣು ಆ. ಜೀವ ದಿವೋಣ್ ಬಲ ವಾ ಅಂಚನೆ ಅಲ್ಲೇನು ಬಲ್ಲಿ ಕೊರಡು ಅಂದದ್ದು ಆಲೋಚನೆ ಮಲ್ತದು ಆ. ಈ ಮದ್ಮೆಗೆ ತಯಾರಾತನ ಅಂದೆ ಮಾನ ಇಜ್ಜಾನಿನಯ ಮರ್ಯಾದೆ ಇಜ್ಜಾನಿನಯ ಕತ್ತೆ ಮುಸುಂಟುದಯ ಈ ನಿನ್ನನ್ನು ಮದ್ಮೆ ಆಪುನ ಪೊಣ್ಣು ಪೋದು ಜೀವದೆ ತೊಂಡ್ಬಾಲ್ ಮಾಮ. ಅಂಚಂಡ ಅದ್ನೇನು ತೆರಿದು ಯಾನ್ ಎನ್ನ ಮಗಳೇನು ಕೊರಡ ಆಪುಜಿ ನಡಪು ಮುಳ್ಪಾಡ್ದು ಮಾಮಣ್ಣ ಮಾಮಣ್ಣ ದಾನೆ ಅವು ಎಂಚಿನ ನೂಕೆರೆ ಅರ್ಪಣೆ ನಾನು ನೂಕು ನೂಕಂದೆ ಮುಳ್ಪಾಡ್ದು ಅದು ನೂಕೆರೆ ಇರ್ನ ಮಗಳು ಒತ್ತಿಜಾಳತ್ತೆ ಅಂದು ಯಾನಿರ್ನ ಮಗಳನ್ನು ಒಪ್ಪಿಸಾನ ಆಂಡತ್ತೆ ಹಾ ಯಾನು ವಾರೂಪಡಲ್ಲ ಇರ್ನ ಮಗಳನ್ನು ಒಪ್ಪಿಸಾಳೆ ಇರು ಹೂ ಹೂಂದ್ವಲ್ನೆ ಅಂದ ಅಂದೆ ಅಪಗಂಡ ಅಲೇನ ಮನಸ್ಸುನು ಒಪ್ಪಿಸವನ ಯಾನಿರ್ನ ಮಗಳನ್ನು ಒಪ್ಪಿಸಾವೆ ಆವ್. ಎನ್ನ ಮಗಳನ್ನು ಒಪ್ಪಿಸಾವ ಇರು ಮದುವೆ ಅಂತ ಪೋ ಕೊರ್ಪು ಅಲ್ಲ ಕೇಂದ್ರದ ಬಲ ಪೋ ವಾ ಅಲ್ಲ ಆವು ಗಂಡೋಲ್ಡೆ ಇಂಕ್ಲಾವು ಆವು. ಇಕ್ಲು ಕಟ್ಟಾಗ ಬುರ್ಲಿ ಇರುವೆ ಆವು ತೂಪೆ. ತೂಕ பொண்ணு கொர்ஜரிடேனே ஈர்ன இல்லடி பல்லு பொண்ணு காத்துராகிய சொல்லி ಈರ್ನ ಇಲ್ಲ ಬಳ್ಳಿಗೆ ತೊಣ್ವೆ பண்ண பாத்திர ஓடு மாமன்ன ஈரு பண்ண பாத்திர ஓண்டு மாமன்ன ஈருகு கண்ணிய சோமிது இனி காயே கண்ணிய சோமிது இனி காயே இறகு ஈர்ன இல்லடி பல்லு பொண்ணு காத்திர கெத்துனுயே மாமனா ಯಾನು ಓಡ ಮುಟ್ಟದ ಕೈಪೆದ ನರಮನೆ. ಇರಗಿಸಯ ಗೊತ್ತುಂಡು. ಇರು ಅನ್ನಡ ಪಂಡದಿತ್ತಾರೆ. ಮಗ ಎನ್ನ ಮಗಳು ನಿಕ್ಕ ತಂದೆ ಬೇತೇರಿಗೆ ಲತ್ತೇದು ಪಂಡದು. ಈ ರೀತಿ ಪಣ್ಣ ಪಾತ್ರ ತಪ್ಪುವರೆ. ಒಂಜಿ ಪಾಟನು ವೀರ ಪನ್ಪುನ ಕೇಂದರೆ ಸಾಲದ ಜೋಕುಲು ಪನ್ಪುನವು. ಸಣ್ಣ ಕೋಟಿ ಪುಣ್ಯ ಕೋಟಿ ಅನ್ಪುಣ್ಣಂಜೆ ಪೆತ್ತದ ಮಧ್ಯ ಬಂತಿದ್ದೇನು ಆರ ಜೊತೆಯಲ್ಲಿ ಮಲಗಳಮ್ಮ ಆರು ನನಗೆ ಇತ್ತವರೆಂದು ಕರು ಹೋಗಿತ್ತೊಂದು ಅಂಚಿನಂಜೆ ಪುಣ್ಯ ಕಥೆನ ಕೇಂದ್ರ ಇರು ಪಣ್ಣ ಪಾತೆರುನ್ನು ತಪ್ಪರ್ನಾಂಡ ಅದೇ ಎದುರು ತೋಜುಂಡತ್ತೆ ಅಂದಂದು ಕುಕ್ಕದ ಮರ ಐட்டு ನೇಳ್ದು ಯಾನು ಸೈತದು ಕುರಿದು ಮೂಜಿ ದಿನಾದು ಪುರೀತ ತುದ್ದದ ತಾಳ್ದು ಈರ ಉಣಸೆ ಮಂತಂದ್ಲೆಕ ಮನ್ಪೆ ಹಿರಿಯರೇ ಕೊರ್ಪೆ ಅನ್ನಿ ವಾ ಸೋಂಪಾಗ ವಾ ಸೋಮಪ್ಪಾಗ ಸೋಮಪ್ಪವಾಡು ತಿಮ್ಮಪ್ಪವಾಡು ಏರಣ್ಣವ್ಡ என்ன அக்கதா பொண்ணுக்கு ಖಂಡಿತ ಯಾನು ಕೆಕ್ಕಲು ಬಳ್ಳದೆ ತೊಂದು ಸೈಯೋಡೋ ಎಂಕ್ ಪುಣ್ಣು ಕೊರ್ಪಾರ. ವಾ ಈ ಈ ಸೈಪುಣ ಕಟ್ಟಕ್ ಬುದ್ದು ಸೈಲ ಆವಿಯ ಬಗಡ ಜಗದಿ ನಂದಿವಿ ಗುಡಿ ತಿಗದ ಗಂಟನ ನೂಕಿ ಕಪಟದ ಸಾದಿ ಉಂದಂದು. ಭಾಷೆ ನರಮನೆಗೆ ಒಂಜಿ ರಡ್ಡು ಸರ್ತಿ ಪಾಂಡನ ಅರ್ಥ ಆಪುಂಡು. ಯಾನ್ ಕಾಳು ಅತ್ವೇರ್ನ ಈ ಬಲ್ದೆತೋನೋ ನಮ್ಮಲ್ಪ ನಿಕ್ಕು ಎನ್ನ ಮಗಲೇನು ಕೊರ್ಪುಜಿ ಆಲೇನು ಯಾನ್ ಬೇತೆ ಗೋಡಿ ಕೋರ್ದು ಮದ್ಮೇಲೆ ಪಂಡ ಆಲೋಚನೆ ಮಲ್ತದು ಉಲ್ಲೆ ಪಣ್ಣಂಡ ಅರ್ಥ ಮಲ್ತೋನಂದೆ ಬೊಕ್ಕಲೆ ಬೊಕ್ಕಲೆ ಮುಳ್ಪನೆ ಪೂರೆಲ್ವ ಅತ್ತ ಈರ್ನ ಮಗಳ್ಡ ಈ ಕೇಳಲಿರ್ಲೆ ನಿನ್ನ ಎನ್ನ ಮಗಳ್ಡ ಎಂಕು ತೇರಿ ಆಲ್ ದಾದ ಪಣ್ಪೋಲ್ ಅಂದದು ಕೇನೋಡಂದಿಜ್ಜಿ ಆವು ಇಂದಾ ನಿಕ್ಕು ಕಡೆ ಕೊಂಜಿ ಜಾಗ ಕೊರ್ಪೆ ಪೋದು ಕೇಂಡ್ಲ ಆಲ್ಡ ಆಲ್ ಆವು ಬಂಡೋಲ್ಡ ಮದ್ಮೇಲೆ ಕೊರ್ಕ ಈರ್ನ ಮಗಳ್ಡ ಪೋ ನಡಪು ಮುಳ್ಪಾಡು ಹೂಯಾನ ಕೇಳಿ ಆಳು ಒಪ್ಪುವಲ್ಲ ಎಂಕು ಗೊತ್ತುಂಡಿ ಸರ್ ಇಂದ ಕೆಕ್ಕಿಲ್ ಕೈ ಪಾಡ್ದಿತ್ತೆ ನೂಕು ಬಿದ್ದ ನೂಕುನ್ನೆ ಬೊಡ್ತಿ ಮಾಮಣ್ಣ ಅವಳು ಉಳ್ಳಾಳು ಇಲ್ಲ ಪೋ ಆವು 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 ಬರ್ಪ ಮಾಮಣ್ಣ ಆವು ಆವು ಯವ್ವ ಪೋವರ ಭಾಗ್ಯದ ಸಿರಿಯೇ ಕಮಲ ತನ್ನಗ ನಮಸ್ಕಾರ. ಬಾವೆ ಅಂದಿ ಬಾರಿ ಅಪರೂಪ ವಾಮೆ ಹಿಡ್ದು ಮನಿ ಉಂಟು. ನಿನ್ನ ಕಾರ್ನ ಚೂರು ತುಂಬುದಿಲ್ಲ. ಹೌದೇ ಬೋರ್ಡಿಂಗ್ ದಾಗಿ ಈಗ ಕಾರ್ ಬೋರ್ಡ್ ಅವರು ದುಂಬುದಿಲ್ಲ ಕಾರ್ನ. ಏರ್ನ ಕಾರಿ ನಿನ್ನ ಕಾರ್ನೇ ದುಂಬುದಿಲ್ಲ ಅಂದು ಇರೇ ಸೊಯಜ್ಜೆ ಬಾವ ಹಿರಿಯರ್ದು ಪ್ರಾವಿ ಎಲ್ಲಿ ಅಲಿಯಾಡು ಇರ್ ಕಾರ್ ಬತ್ತಿರತ್ತೆ ಕಾರ್ ತುಂಬುದಿಲ್ಲ ಅಂತ ಎಂಕೆ ಮಾತ ಗೊತ್ತಾಗುಂಡು ಅಂದೆ ಎಂಕೆ ಮಾಜಿ ಬುಡೆಜ್ಜತ್ತಿ ಬೊಕ ಎನ್ನ ಪೆದ್ದಿನ ಅಪ್ಪೆಗೆ ಸಮ ಏರ್ ಯಾನೆ ಐಕ್ಬಾಡ ನಿನ್ನ ಕಾರ್ ಬತ್ತೋಡು ಬತ್ತನೆ ಅಂದೆ ಅಂದ ಅಂದೆ ಹಾ ಹಾ ದಾಯಗಿ ದಾಯ ಕಾರ್ ಬತ್ತು ನಾಡಲ್ ದಾಯಗಿ ಎಂಕೆಲ್ಲ ಬೋರ್ಡ್ ಮರ ಇದೆ ಆವಡ್ ಕಾರ್ ಬತ್ತಲೇ ದೇವ್ರ ಎಡ್ಡೆ ಹಾಲ್ ಬಡಿರೇಗಿ ದಾಯಕಿಂದ பண்ணுವಾರೆ ಕಮಲ ವಾ ಮದಿಮೆ ಪನೊಚ್ಚಿ ಪನೊಚ್ಚಿ ಎಂಚಿನಿ ಮಾಮನ್ನೆ ಕಡಪುಡ್ನೆ ನಾನು ದೈ ಕಮಲ ಎನ್ನ ಅಮ್ಮೆರೆ ಅಂದು ಹಾ ಇಂದು ಕಮಲೊಲ್ಲವಳು ಆ ಕಾರು ಪತ್ತಲ ಕಾರು ಪತ್ತದು ದಾನಕ್ಕೆ ಏರ್ಲ ಪಂಡೇರ್ದಕ್ಕೆ ಬಿಗೊರೊಡ್ಚಿ ಅವು ನಮ್ಮ ಎಡ್ಡೆಗೆ ಪಡ್ಪುಡತ್ತು ಕಮಲ ಏರ್ಲ ಪಂಡೇರ್ದ ಪನೊಚ್ಚಿ ದಾಯೆ ಎಂಕಲ ಇರೆಗ್ಲ ಈ ಎಡ್ಡೆಡ್ಡು ನಂಕ್ ಮದಿಮೆಗೆ ನಿಕ್ಕಲೆಂಕಲ ಅಂದೆ ಋಣ ಕುಡ್ನುಂದು ಸೊಯೇಜ್ಜೆರೆಗೆ ಇತ್ತೆ ಬಂಡರು ಈ ಅಪ್ಪೆಗೆ ಸಮಾನ ಅಂದು ಕುಡ ವಣ್ಪರು ಮದಿಮೆ ಅವಡುಂದು ಅಂದು ಅಪ್ಪೇನು ಮದ್ಮೆ ಬೇರೆ ಇರಲ್ಲ ಎರಮಣ್ ಪಂದೆಗೊಳ್ಳು ಐಟು ಒಂಜಿ ಅಚ್ಚರ ಹೆಚ್ಚು ಕಡಿಮೆ ಊರು ಮುರ್ಕುಣ ಅವ್ವಾತಿ ಯಾನು ಈರು ಬೊಡ್ಡ ಮುರ್ಕುಲೆ ಊರು ಮುರ್ಕಂದು ಅತ್ತು ದಾಯನ್ ಪಂಡೆ ಗೊತ್ತುಂಡ ದಾಯೆ ಯಾನ್ ಭಕ್ತಿಗೆ ಬಡದು ಅಪ್ಪೆಲೆಕ್ಕೋನು ಪನ್ನೆ ಅತ್ತಂದೆ ಇದ್ದಣ್ಣ ಎನ್ನ ಮಾಜಿ ಬುಡೆದ್ಯೈ ಎಂಚಿನ ಪನ್ಪರ ಇರು ಮಾಜಿ ಎಂಚಿನಿ ಮಾಜಿ ಹೊಂಡ ದುಂಬುದಂದು ಮಾಜಿ ಅಂಡ ಬರ್ಪುಣದು ನನ್ನ ಬರ್ಪುಣ ಬುಡೆದ್ದಿ ಎಂಚಿನ ಅನ್ಪರ ಉಮ್ಮ ಇಂಕೆಂಜ ಬಲ್ಲ ಕಾರು ಕಾರು ಇತ ಈರು ಎನ್ನ ಕಂಡನೆ ಆಡು ಯಾನ್ ಈರು ಬುಡೆದೆ ಆಡು ಬಾರಿ ಖುಷಿಯೇ ಬಾವ ಬಾರಿ ಕುತಿಯೇ ಬಾಬಾ ಬಾಬಾ ದೇವನು ಕೋದ ಪಾರಿಜಾತ ಈರೆ ದೇವನು ಕೋದ ಪಾರಿಜಾತ ದೇವರ ಪೂಜೆಗೆ ಕನಸ ಕೊರಿಯಡ ಬಾವಾ ದೇವರ ಪೂಜೆಗೆ ಕನದ ಕೊರಿಯಡ ದಾರೆ ಭಾವ ಯಾರು ಪೂಜೆಯಲ್ಲೇ ಬಾವ ದಾರೆ ಯಾರು ಪೂಜೆಯಲ್ಲೇ ಬಾವಾ ಮಾರಿ ಖುಷಿ ಬಾವಾ ಈರ್ನ ಪಾತ್ರಕ್ಕೆನ್ನಗ ಬಾರಿ ಖುಷಿಯ ಒಂದುಂಡು ಈರೇನು ಮದ್ಮೆ ಆಪುಣು ಅಂಡ ಏಲೇಳು ಜನ್ಮಡು ಮಲ್ತಿನ ಪುಣ್ಯಂದೇ ಬನೋಡು ಯಾನೇ ಭಾಗ್ಯವಂತೇದಿ ಆಂಡ ಎನ್ನೊಂಜಿ ಆಸೆಂಡು ಬಾವ ಎನ್ನ ಮದುಮೆದ ದುಮ್ನಾನಿ ಪಾರಿಜಾತದ ಪೂ ಕೊರ್ದು ದೇವರಿಗೆ ಪೂಜೆ ಮಲ್ಪವೆ ಅಂದ್ ಯಾನ್ ಪರಕೆ వంటే ಪಾರಿಜಾತ ಅಂದ? ಪೂ ಕಣತ್ತು ಕೊರಿಯರ್ನಾಡ ಇರೇನೇ ಮದ್ಮೆ ಆಪಿನಿ ಖಂಡಿತ ಆ ಒಂದು ಸ್ವರ್ಗೋಡು ತಿಕ್ಕುನ ಅಯ್ಯೋ ಪಾರಿಜಾತ ಸ್ವರ್ಗತ್ತೆ ಒಳ್ಪೆ ನನ್ನ ಕೊಡದು ಕೊರ್ಪೆ ಅವು ಕಣಲೆ ಯಾನೇ ಇರ್ನ ಬಡೆದಿ ಆ ಒಂದು ಆ ಆ ಒಂದು ಮಾಮಣ್ಣ ದಾನಿ ಮಂಡಲ ಆಂಡಿದೆ ಒಂದು ಆಂಡು ಓ ಒಂದು ಪೂಗೊಂಡ್ರೋಡಿಗೆ ಎಂಚಿ ಪೂ ಜಾತಕದ ಜಾತಕತ್ತು ನಿನ್ನ ಅಪ್ಪೆ ಸಾವು ಅತ್ತೆ ಸ್ವರ್ಗೋಡು ಜಾತಕದ ಪೂಂಡಿಗೆ ಜಾತಕತ್ತೆ ಅವು ಪಾರಿಜಾತ ಅಂದು ಬುಕ್ಕೊಂಜಿ ಸಂಗತಿ ಮಾಮಣ್ಣ ನಮ್ಮ ಮಾತ ಬುಕ್ಕ ಪಿರಿ ಪಿರಿ ಮಣ್ ಪೇರಲ್ಲಿ ಎಂಕ್ ಏತ್ ಎಂದು ಕೊರ್ಪಾರು ಬದಿ ಓ ಪೈಸೆ ಎಂಕೊಂಜ ಒಂತ ದುಡ್ಡಿತ್ತ ದುಂಬು ಕೊರ್ಲಿ ಎಂಕೊರ ಸ್ವರ್ಗ ಹೋರೆ ಖರ್ಚಿ ಬಡತ್ತೆ ಅಂದೆ ಕೊರ್ಪಾರೆ ಓ ನಿಕ್ಕು ಸ್ವರ್ಗೋಪನ ಬಡ್ಚಿ ಓ ದುಡ್ಡು ಕೊರ್ರೆಲ್ಲ ಆಪುಜಿ ಓ ನಿಕ್ಕು ಮುಲ್ ಸುಲಭಡೆ ಒಂಜಿ ಪೂ ತಿಕ್ಕುನ ಜಾಗ ಪನ್ಪ್ಯಾನ್ ಓಲು ಪೋ ಅಲ್ಪ ಸುಡ್ಕಾಡ್ಡು ಕುಲ್ಲ ಅವಳು ತಿಕ್ಕು ನಿಕ್ಕು ಪೂ ಭೂಮಿ ಮರುಣ ಮೋಕೆ ದೈಸಿರ ಎನ್ನ ಬುಡದ್ದೆ ಬಂದಾಳು ಸ್ವರ್ಗಡುಂಡು ಜಾತಕ ಪೂಂದು ಎನ್ನ ಮಾಮನ್ನೇ ಬಂಡೇರು ಮುಲ್ಪ ಮಸನಡುಂಡು ಜಾತಕ ಪೂಂದು ಅಂಚ ಮಸನಡು ಬತ್ತದು ಕತ್ತಲೆ ಕುಳ್ಳುದಿನ ತೂಕೋ ಕಾಪು ಏನು ಪೂತಿ ಕಂದೆ ಬಾವಾಯೆ. ಈ ಕರ್ಮ ಪ್ರಪಂಚಡು ಪೊಣ್ಣಾದು ಪುಟ್ಟುನೊಂದು ಬಂಡ ಕರಿ ಜನ್ಮಡು ಮಲ್ದಿನ ಪಾಪತ್ತದ ಫಲಗೆ ದಾಯ ಈ ಪಾತೆರ ಪಂಡೆ ಪೊಣ್ಣಗಾವಡು ಆಣಗಾವಡು ಪ್ರಾಯ ಬತ್ತಿ ಬಕ್ಕ ಮದ್ಮ್ಯಾನ್ ಪಂಪಿನ ಸಂಸ್ಕಾರ ಅವಡ್ಗೆ ಆಯ್ದಿಂದಾಂಡ ಅಕಲು ಸೈತಿ ಬಕ್ಕ ಕುಲನ ಮೋಹಿನಿಯ ಬ್ರಹ್ಮರಕ್ಕಸನ ಮಾತ ಆಪನಿಗೆ ಅಂಚಾದು ಪ್ರಾಯ ಬತ್ತಿನ ಎಂಕ್ ಮದ್ವೆ ಆಯ್ಜಿ ದಾದಾ ಒಂಜಿ ಕನಸು ಕಟ್ಟೊಂದಿತ್ತೆ ಅವಲ ಹಾಳಾದ ಬಂಡು ಅಂಚಾದು ಸೈತೆ ಇತ್ತೆ ಮಸಣ ಮೋಹಿನಿ ಅದು ಈ ಸುಡುಗಾಡು ತಿರ್ಗೊಂದುಲ್ಲೆ ಅಂಡ ದಾನೆ ಮಲ್ಪುನು ಇದ ಮುಟ್ಟ ಎನ್ನ ಆಸೆ ಪೂರ್ತಿ ಆತಜಿ ಆಜಿಂದ ಅಂಡ ನನ್ನಲ ಯಾನ್ ಇಂಚನೇ ಪೋಡ ಇಂಚಿನ ಅಂದ್ ಎಂಕ್ ತೆರಿಯಂದೆ ಪೋಂಡು ಏರು ಏರ ಒರಿ ಬಾರಿ ತರೆ ಬೆಚ್ಚಡು ಕುಲೊಂದುಲ್ಲೆ ಓ ಆಹಾ. ದಾಯಿಗೆ ಬತ್ತಿ ಎಂದು ಗೊತ್ತಾಯ್ಜಿ ಆ, ಎಂಚಿನವೇ ಆಡು ಆಯನ ಸುತ್ತ ಮುತ್ತ ತಿರ್ಗೊಂದು ತೂಕ ಸಿಂಗಾರೋ ಶೀಲಕ್ಕೆನ ಏರಿಯ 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 ಏರಿಯ. ಬಂಗಾರ ಪೊಣ್ಣು ತೂವಂದೇ ಉಂತುದ ಬಂಗಾರ ಪೊಣ್ಣು ತೂವಂದೇ ಉಂತುದ ಪಿಂಗನ ಕಿವಿ ಕುಳ್ಳಿ ರಂಗಿದ ರಂಗಿಗೆ ಸಿಂಗಾರೋ ಶೀಲಕ್ಕೆ ದಿಕ್ಕೊಂದೇ ಬತ್ತೆ ಏ ಏ ಶ್ಶ್. ಇಂದ ಪಕ್ಕಿದೆ ಅಲ್ವನ ಅಕ್ಕಿ ನೆಟ್ಟು ಬೊಬ್ಬೆ ಮಣ್ಪುಡ್ ಚೀರ್ಲಕ್ಕೆ ಏನು ಎಂಚಿನೇನು ಇಂಚುವಳ ದಾಯಿ ದೇವರೇ ನೀನು ಯಾನ್ ಮುಲ್ಪ ಕತ್ತಲೆಗೆ ಉರಿಯೇ ಕುಳ್ಳೊಂದಿತ್ತೆ ಅವೇ ಯೋಚನೆ ಮಲ್ಪುನಿ ಯಾನು ಅಂದೆ ಯಾನ್ ಕುಳ್ಳೊಂತನೆ ಬೇತಂಜಿ ವಸ್ತು ಬೋಡೊಂದು ಹಾ ಯಾನ್ ಈ ಉಲ್ಪ ಬತ್ತದಂತ ಯಾನು ಕಣಟ್ಟಾಣ ಶೀಲಕ್ಕೆನ ಏರು ಈ ಯಾನ ಅಂದ ಸಿಂಗಾರ ಶೀಲಕ್ಕೆ ಅಂದು ಹಾ ಹಾ ಎನ್ನ ಪುದರಂಚತ್ತು ಅತ್ತ ಸಿಂಗಾರ ಶೀಲಕ್ಕೆ ಅಂದ್ ಪಣ್ಪುಣ ಕೇಂದೇನು ಹಾ ಅರೈಜೆ ದಾನೆ ಕೇದೈದಳೆ ಕೊತ್ತನ ನಿನ್ನ ಬಣ್ಣ ಕೇದಯತ್ತು ಹಾ, ಪುತ್ತೋಲಿ ಬಂಗಾರ ಬಂಗಾರ ಹಾ. ಓ ದೇವರೇ ನಿನ್ನ ಪುದರೆಂಚನ ಈ ದಾಯ ಇಡೆ ಮಸಣುಗ್ ಬತ್ತಾನ ಈ ಉಳ್ಪದಾಳ ನಿನ್ನ ಅಮ್ಮೆ ಉಳ್ಪದಾರ ಹಾ. ಎನ್ನ ಅಪ್ಪೇರ ಹಾ. ನಿನ್ನ ಪುದರೆಂಚನ ಎಂಕ್ ಬೋಡಾದೆ ಬಹುಸೈ ಕಾತ ಕುಳ್ಳುದು ಪೋಡತ್ತ ಬಳ್ಳ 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 ಅಂಚುವಳ ಬಳ್ಳ ಅಂಚುವಳ ಇತ್ತೆ ಎನ್ನ ಗುರ್ತ ಪರಿಚಯ ಈ ಕೇಳ್ನ ಅಂದು ನಿನ್ನ ಗುರ್ತ ಪರಿಚಯ ಎಲ್ಲ ಎಂಕ್ ಬೋಡ ಅಂಡತ್ತ ದಿಗ್ ಪುಣ್ಯದಾದ ಕಚ್ಚ ಭಾಗ್ಯರತಿಯಾರಿ ಆ ಆ ಯಾನ ಪಲ್ಲ ಮೇಗಿ ಲೋಕದಾಡೆ. ನುಡಿತನ ಕುಲ್ಯ ಬಾರಿ ಬರ್ಲುಲ್ಲ ತಾಯಿ. ಎಂಕಲ ನಿಕ್ಕಲ ಒಂಜೇ ಧರ್ಮ ದೇವೇರಿ ಜೋಡು ಕಟ್ಟನೆ ನಂಡ ಈ ಮಸನ್ ನೆಂಚ ನಿನ್ನ ಪುದಾರು? ಎನ್ನ ಪುದಾರು ಮೋಹಿನಿ. ಎಂಚ? ಮೋಹಿನಿ. ಮೋಹಿನಿ? ಮೋಹಿನಿ. ಅಂದಪ್ಪ, ಮೋಹಿನಿಂದು. ಇಂದು ಈಡೆ ದಯತನಿ. ಯಾನ್ ಬರ್ಪುನ ಎಂಚಿನ? ಯಾನ್ ಮೂಲೆ ತಿರ್ಗೊಂದುಪ್ಪುನು. ಮಸನೋಡು? ಹಾ. ಯಪ್ಪ, ಇದು ಬಣ್ಣಗಣೆ ಪೊಡಿಗ ಮುಲ್ಪ ಪೇತಾಳ ನಕಲಿ ಕುಲೆಕ್ಕುಲು ಮತ್ತ ಉಳ್ಳರಿಗೆ. ಎಂಕವು ಪೋಡಿಗೆಜ್ಜತ್ತ? ಎಂಕಲ ಪೊಡಿಗೆದ್ದಿ. ಅಂಡ ಯಾನ್ ಬತ್ತದ ಎಂಕ ಉರುವಾನು ಮುಲ್ಪ ಕುಲ್ನೆ. ಆಂಡ ಯಾನು ಮುಲ್ಪದಾಲ ಅತ್ತು. ಬಕ? ಮಿತ್ತು ಮಿತ್ತು ಮರತ ಮಿತ್ತತ್ತು. ಅತ್ತು, ಎಂಕ ಅಂದಾಜಾಂಡೆ. ಮಿತ್ತು ನಂಡ ಮಿರಿ ಲೋಕದಾಲು. ಅಂದಪ್ಪ, ಆ ಬೇತೆ ಬೇತೆದ ದೀಪ ಮತ ಪೊತ್ತುಂಡು ಮಾಳಿಗೆದ ಮಿತ್ತು. ಎಂಚಿನವು? ದನಿಕುಲ್ ನಿಲ್ಲು. ಎಂಚಿನ ದೇವೇಂದ್ರೆ? ಅವು ಹೆಂಗ್ ಗೊತ್ತುಜ್ಜಿ. ದೇವೇಂದ್ರೆ. ಅಂದಪ್ಪ, ಅದೇ ಅಂದ್ರೆ ಅಂದೆ. ಆ ಲೋಕದಾಲ. ಆ ಉರುಂಟದ ಕಿರೀಟ ದಿವೊಂದು ರಂಗ ತಳಗು ಬರ್ಪುಣೆ. ಅವು ಮತ ಗೊತ್ತು ಜಂಕ್. ಅಂದಪ್ಪ, ಜಯಾಂದ್ರನ್ನ ತೂತೇನು. ಅಂದ. ಎಂಕಲ್ ನಲ್ಪ ಬತ್ತಿದ್ದು ಜಯ್ಯಾಂದ್ರಂಜಿ ಆನೆದ ಮಿತ್ತು ಕುಳ್ಳುದು. ಐಕೊಂಜಿ ಪೂತ ಮಾಲೆ ಪಾಡ್ದು. ಪೂತ ಮಾಲೆನ ದೆಪ್ಪುನಾಗ ಆನೆ ಸೊಂಡ್ರುಂದುಂಡತ್ತ ಮುಸುಂಟು. ಸೊಂಡ್ರ ಸೊಂಡಿಲು. ಅಂದೈತೆ. ಆ ಪೂತ ಮಾಲೆನ ದೆತ್ತದಾದ ಪುಣ್ಯ ಈ ಜಯ್ಯಾಂದ್ರಣ್ಣ ಕಾರ್ಗೆ ತಿಕ್ಕದ ಆಯ್ತು ಇರ್ತೇ ಬುರ್ದು ಬುಕ್ಕ ಮತ್ತ ಹೆಚ್ಚು ಕಡಿಮೆ ಆತಂಡಿ. ದಿಂಜ ಕತೆ ನಡತದ. ಅಂದೆ ಅಲ್ಪ ಅವೇ ಅಂದು. ಒಂದಂದು. ಏಸದಾಯನ ಬಿಟ್ಟಿದ್ಯಾ? ಏಸದಾಯನ ಅತ್ತಿಯ. ದಯ್ಯಾಂದ್ರೇಂಡ? ಆ ದೇವೇಂದ್ರ ಜೊತೆಟ್. ಲೋಕೋನಿ ಬೇತೆ. ಅಂದು. ಆ ಆಸ್ಥಾನಡು ನಲ್ಪನಾಲಿ ಯಾನು. ಎಂಚ ಬುದಾರು? ಮೋಹಿನಿ. ಮೊಯ್ನಿಂದ. ಈ ಮಸಣಗು ಬತ್ತದ ಮುಲ್ಪದ ಪೊರ್ಲು ಮತ್ತ ತೂಕಂದ್ ಬತ್ತಿನ. ಅಂದಪ್ಪ, ಎಂಕ್ಲ ಮತ್ತ ಖುಷಿ ಆಪುಂಡು. ಅನ್ನ ಪೋಡಿಗೆ ಆಪುಂಡು ಕತ್ತಲೆ ಅನ್ನಾಗ. ಎಂಕ್ ಪೋಡಿಗೆ ಅಜ್ಜಿ. ಮುಲ್ಪನ. ಅಂದ್. ಮಸಣದಾಳ. ಅಂದ್. ಮೋಹಿನ್ಯ. ಮೋಹಿನಿ. ಆಂಡ ಈ ಒಲ್ತು ಬತ್ತ ನಿನ್ನ ಪುದರ್ ಎಂಚ? ಈ ಇಡೆ ದಾಯ ಬತ್ತಿನಿ ನಿನ್ನ ಸಂಗತಿ ಮತ್ತ ಕೇನೋಡು ಬಣಿಪಿನ ಆಸೆ ಎಂಕ್ಲ. ಮೋಹಿನಿ. ಪುರ್ಪುನು ಕೊರ್ಪನ. ಕುರ್ಪನ? ಇಂಕಿ ಕುರ್ಪನ? ದೇವಾಲೋಕದ ಪುರ್ಪುನು ಕೊರ್ಪನಾಯಿ ದೇವಾ ಕನ್ನಿಗೆ ಭಾಗ್ಯನು ಕೊರ್ಪನಾಯಿ ದೇವಾ ಕನ್ನಿಗೆ ಭಾಗ್ಯನು ಕಾವುತ ಕಮಲಗೆ ಪೊರುಜಿದ ದಾರಿಗೆ ಕಾವುತ ಕಮಲಗೆ ಪೊರುಜಿದ ದಾರಿಗೆ ದೇವಿ ಸತ್ಯೋನೇ ಬಂದಿದೆ ಕಾವುತ ಕಮಲಗಿ ಪೊರುಜಿದ ದಾರಿಗೆ ದೇವಿ ಪೂಜೆ ಸತ್ಯೋನೇ ಬಂದಿದೆ ದೇವಲೋಕದ ಪುರ್ಪೋನು ಪರ್ಪಣ. ಮೋಹಿನಿ ಅಕ್ಕ. ಓ. ಮೋಹಿನಿ ಅಕ್ಕ. ದಾನೆ? ಅಪ್ಪಾಗ ಎಂಕ ಕೈಕ್ ತಿಕ್ಕಂದೇ ಲೆಕ್ಕ. ಎಂಚಿನ? ಅವು ಅಪ್ಪದ. ಓ ಎಂಕಲ್ ಎಂಕಲ ಕಮಲಗ್ಲ ಮದಿಮೆ ನಿಗಂಟಾತಂಡು. ವಾ ಕಮಲ ಎಂಚಿನ ಪಣ್ಪುನಿಯ? ಎನ್ನ ಗುರ್ತು ಸಿಕ್ಕಿಜ್ಜ? ಗುರ್ತು ತಿಕ್ಕರೆ ನಿನ್ನ ನಿದ ಮಟ್ಟ ತೂತೆ ನಾನು. ಸುವಪನ್ನೆ ಯಾನ್ ಸು ಎನ್ನುಲಾನ್ ಪೇರು. ಅಂದ ಇಂದುವೆ ಊರು. ಈ ರಾತ್ರಿ ಬಿಡ್ತು ಮಸಣಗು ದಾಯವತ್ತ. ಯಾನ್ ಎನ್ನ ಮಾಮನ್ನೆ ಸೋಮಪನ್ನಿಜ್ಜೀರ. ಸೋಮಪನ್ನೆಂಡರು ಸುವಪ್ಪ ನಿಕ್ಕೇ ಪೆಣ್ಣ ಮಗಳು ಕಮಲನು ಕೊರ್ಪುನೇಂಡದು. ಕಮಲಲ ನಿಂಚ ಮೂಕು ಕೈ ಬತ್ತದು ಪಂಡೊಂದುಳ್ಳಾಳು. ಅದೇ ಮೂಕು ಕೈ ಬತ್ತಂದೆ ಮನಸ್ಸಾದೆ ಬಾವಾ ಯಾನ್ ಮದಿಮೆ ಆಪುಂಡ ಈರ್ದಣ್ಣಿ ಆಂಡ ಎಂಕ್ ದೇವಲೋಕದ ಜಾತಕ ಪೂಣು ಕೊಂಡು ಕೊರಡು. ಜಾತಕ ಬುವ ಅಂದು ಪಾರಿಜಾತ ಅಂದ ಹೂವೆ ಹೂವ ಜಾತ ಒಟ್ಟಾರೆ ಕೊಂಡು ಕೊರಡು. ಎಂಚಲ ಮೋಹಿನಿ ಅಕ್ಕ ಓ ಎಂಚೆಲ್ಲ ಸುರ್ಗೊಡ್ದು ಪೋದು ಬತ್ತೊಂದುಲ್ಲ ದಿನಲ್ಲ ಪೋಪನ ಅಂದು ಅಂದು ಎಂಕ್ ಬೇಲೆನೆ ಅವು. ಅಪ್ಪಗ ಇಂಕ್ ಒಂಜು ಪಗಾರ ಮನ್ಪೊಡು ಕಮಲಕ್ಕ. ಎಂಚಿನ? ಬೇತೆ ದಾಲ ತಿನ್ನ ಕಮಲಗ್ ಮೋಹಿನಿ ಅಕ್ಕ ಒಂಜಿ ಪಾರಿಜಾತದ ಪೂನು ಕೊಂಡು ಕೊರ್ರೆ ಬಲ್ಯ. ಪಾರಿಜಾತ ಅಂದ್ ಎಂಕ್ ಒಂಜಿ ಮದಿಮೆ ಆಪ್ಲೆಗ ಮನ್ಪೆರೆ ಬಲ್ಯ. ಮಿರಿಲೋ ಕೊಡುತ್ತಿನ ಅಂದು ಆ ಪುರ್ಪನು ನಿಕ್ಕು ಕನತ್ ಕೊರಡ ಅಂದು. ಇತ ನಿನ್ನ ಆಸೆನ ಯಾನು ಪೂರ್ತಿ ಮಲ್ಪಡತ್ತ ಅಂದು. ಅಪ್ಪಗ ಎನ್ನಲೊಂಜಿ ಆಸೆ ಉಂಡು. ಅಯ್ಯೋ ದೇವರೇ ಎಂಚಿನೆಲ್ಲ ನಡಪುಡಪ್ಪ. ಪಾರಿಜಾತನು ಕುರುಪೇ ಕೊರಡು ಎಕ್ಕಿ ಸುಖದ ಕಾಗ್ಯೋನು ಬರಡು ಕೈ ತಡೆ ಬಂದು ತರ್ಕೆಡೆ ಬರ್ಪೆ ಬರ್ಪೆ ಬರಡು ಏ ಬರಡು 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 ಅಯ್ಯೋ ಅಯ್ಯೋ ಬರಡು ಕೈ ತಡೆ ಬಂದು ತರ್ಕೆಡೆ ಸಿರಿಗೆ ಕೊರಡು ಎಕ್ಕಿ ಸುಖದ ನಿನ್ನ ಕಾಯನು ಬರಡು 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 ಕೈ ಬರಡು ಕೈ ಬತ್ತೆ ಕೊರಡು ಈ ಬರಡು ತುಕೊನು ಕೊರಡು ಈ ಬರಡು ಬರಡು ಓಪುವಪ್ಪ ಎಂಕಲ ದೇವಲೋಕಡು ವಸಂತೆ ಜಯಂತೆ ಮನ್ಮತೆ ನಳ ಕೂಬರಿನ್ ಪಣ್ಪುನಕುಲು ಬಾರಿ ಪೊರ್ದಕ್ ಪೊರ್ಲು ದಕ್ಕಲು ಆಕಲೆಡ್ದಲ ಈ ಪೊರ್ಲುನ್ ಬೇ ಅಂದ ಎನ್ನ ಕಮಲ ಬಂಡರ್ ಯಾನ್ ಬಾರಿ ಪೊರ್ಲು ಆಕಲೇನ್ ಕನತ್ತದು ನಿನ್ನ ಕಾರಿಗೆ ಕಟ್ಟಡು ಬಚ್ಚಪ್ಪ ಕಾರು ಕಟ್ಟನ ದಂಟದು ಬೂರ್ದು ಎನ್ನ ಕೂಲಿ ಬೋವು ಅಂಚತ್ತಿಯ ಆಕಲೆಡ್ದಲ ಈ ಪೊರ್ಲು ಒಂದು ಬಂಡಿದು ನೀ ಅನ್ನ ಅಂದು ಎಂದ ಎಂದ ನಿನ್ನ ಹಣೆ ಉಂಡತ್ತ? ಬಂಗಾರದ ಮಣೆ. ಅಣ್ಣೆ ಮುಂಡ? ಮುಂಡ ಮುಂಡ. ಮುಂಡಗ ಅಣ್ಣೆ ಪುಣ್ಣ ಅಂದ್ ಅಂದ ಏನಾರ ಸರಿ ತೂಲೈ. ಅಯ್ಯೋ ದೇವರೇ, ಪೊರ್ಲು ಜನ. ಅಯ್ಯೋ ಪೊರ್ಲು ನಂಡ, ನಿನ್ನ ಕಿಕ್ಲೇತ್ ಪೊರ್ಲು, ನಿನ್ನ ಕೈಯೇತ್ ಪೊರ್ಲು, ನಿನ್ನ ಮೋನೇತ್ ಪೊರ್ಲು. ಯಾನು ಏತೋ ದಿನದಿಂಚ ಆಸೆ ಮಲ್ತೊಂದಿತ್ತೆ, ಇದ ಮುಟ ಎನ್ನ ಆಸೆ ಪೂರ್ತಿ ಆತಿನೇಜ್ಜಿ. ಈ ನಿನ್ನನ್ನು ಓಡಿ ಕಂಡನಿ ಹೊಡ್ತಾನೆ. ಏರು ಕಣ್ಣನೆ ಗೊರ್ಪುನು, ಕಣ್ಣನ ಗೊರ್ಪುನ ಅಂತ ಆಣ ಗೊರ್ಪುನು, ಎಂಕ್ಲೆ ಮದ್ಮೆನ್ ಬಂಡಿದ್ ಇಜ್ಜಿ. ಇದ್ಯಾ? ನೀನ ಲಕ್ಕಂತಿನ ಪೊರ್ಲುದ ಆಣನವರ ತರ್ಕದ ಪತ್ತೊಡು ಪನ್ಪಿನ ಆಸೆ ಆತಿನಿ. ಕಮಲ ಇದ್ದಿನಲ್ಲ ಮೊಯ್ನೆ ಏ ಬುಡಜ್ಜಿ ಲೆಕ್ಕಣ್ಣಿ. ಯಾ ನೇಪಾಳ ಕತ್ತಲೆ ಮಸನುಗ ಬರೋಡ. ಏಪಲ ಬರ್ಪುನ್ ಬಡ್ಚಿ. ಏಪಲ ಇಪ್ಪಣ? ಏಪಲ ಇಪ್ಪು, ಯಾನು ಏಪಲ ತಿಕ್ಕುಜಿ ನಿಕ್ಕು ಮಾತ್ರ. ಇನಿ ಒಂಜಿ ದಿನ ಇತ್ತೇನೆ ಈ ಪೊರ್ತುಡೆ ಏನನು ನಿನ್ನ ರಡ್ಡು ಕೈಟ್ಲ ಹೊರ ತರ್ಕದು ಪತಿಯಡ. ತರ್ಕ ನಿನ್ನನ್ನು ಬುಡ್ಪುಜಿ, ಬುಡ್ಪುಜಿ, ತರ್ಕದ ಬತ್ವ, ತರ್ಕದ ಬತ್ವ, ತರ್ಕದ ಬತ್ವ. ಅಯ್ಯೋ ಅಮ್ಮ, ಚಳಿಯಾಪುಂಡು, ತರಮತ ಚಂಡಿ ಆತಂಡು, ಮೈಂದು ಬಿಡ್ದುಣ್ಣ. ಅಯ್ಯೋ ಅವು ಎಂಚಿನ ಕೋಡೆ ನನ್ನ ಬತ್ತದ ತರ್ಕದ ಬತ್ತನೆ. ಅಯ್ಯೋ ಅವು ಎಂಚಿನಂಜಿ ಪೂ ಹೂ ತುವೇ ಎನ್ನ ಕಮಲ ಬಣ್ಣ ಪಾರಿಜಾತ ಪೂಂದು ಅದು ಪೊಡು, ಸ್ವರ್ಗದ ಮೋಯಿನಿ ಏನನ್ನ ಕೋಡೆ ತರ್ಕದ ಪತ್ತನೆ ಅದು ಪೊಡು. ಆಲೇ ಎಂಕ್ ಬೇಜಾರಾಯರ ಬಲ್ಲಿ ನೊಂಡದು ಈ ಕಮಲದ ಪೂನು ಮುಲ್ಪ ಪಾಡ್ದು ಪೋದು ಪೊಡು. ಆಳು ಪಂಡಾಳು ದೇವರೇ ಯಾನು ಏಪಲ ತಿಕ್ಕುಜಿ ಅಪರೂಪಗೊರ್ರ ಬತ್ತದು ನಿನ್ನ ಪತ್ವೇನು ಅಣ್ಣ ಎನ್ನನ್ನು ಕೋಡೆ ಪತ್ತನ. ಅಯ್ಯೋ ಹಾಳು ಪತ್ತನಾಗ ದೇವರೇ ಎಂಕ್ ಚೌಳಿ ನೀರು ಮೀಲೆ ಕಾತುಂಡು ನನ್ನೊರ ಬತ್ ಅತ್ತಾಳು ಕ ತರ್ಕದ ಪತ್ತನಾಗ ದಾನೆ ಎಂಕ್ ಮತಿ ತತ್ತುಂಡು. ಆ ಪೂ ಪೂ ಅಂದು ಐನು ಮೆಲ್ಲ ಕೊಂಡುದು ಕಮಲ ಕೊರ್ಪೇನೆ. ಪೋಪೆ ಪೋಪೆ ಕಮಲ ಪೂ ಕಣತ್ತರೆ ಬಾವಾ. ಯಾನು ಮಿನ್ನಿ ಮನಸ್ಸು ಮಂತುಂಡ ಪೂಗೊಂಡ್ರು ನಿನ್ನ ಕಾಯಿ ಸಣ್ಣಗೊಂಡ್ರು ಜ ಆತ ಧೈರ್ಯ ಇತ್ತದತ್ತೆ ಈರ್ಡ ಪಂತೀನಿ ಯಾನು ಮಾಮಣ್ಣ ಓಂಡು ಪಾರಿಜಾತದ ಮಾಮಣ್ಣ ಉಳ್ಳೇರು ಮಾಮಣ್ಣ ಉಳ್ಳೇರಲ್ಲಿ ಓದಿ ಯಾವೇರೇ ಒದವರೇ ಒದವರೇ ಎತ್ತು ಪೊರ್ಲು ಮರ ಇದು ಅವು ಇತ್ತನ್ನೇ ಇತ್ತು ಕಮ್ಮೇಳ ಬರ್ಪುನು ನಾನಾಗ ಅವು ಮುಗ್ಗೆಡುಪ್ಪುನಾಗ ಏತ್ ಕಮ್ಮೇಣಪ್ಪ. ಬಾವಾ ಈರು ಪೂ ಕಣತ್ತರ ಒಂದು ಪಾರಿಜಾತದ ಈರೆ ಎನ್ನ ತರಕ್ ದೀಲೆ. ಅವು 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 ಬಳ್ಳ ಎಣ್ಣೆ ತರಕ್ ಬತ್ತು ಬಳ್ಳ ಬಳ್ಳ ಈರೇನ ಬಲೆ ಬಲೆ ಬಲೆ. ಪೂವೇನಾ? ಈ ತೂಪಿನ ಅರ್ಥ ನಿನ್ನಡ ಮೋಸ ವಂಚನೆ ಡೋಂಗಿ ದಗಲು ಬಾಜುಲು ಮಾತ ಉಂಡ ತೂಂಡ ಬರೀ ಹೆಡ್ಡೆರ್ ಲೆಕ್ಕ ಮಲ್ತೊಂದುಲ್ಲ. ಒಲ್ಪಡ್ದ ಒಂಜಿ ಪೂ ಕೊಂಡತದು ಕೊರ್ದು ಆಲೇನು ಮಂಕ್ ಮರ್ಲು ಮಲ್ಪುವಾನ ಆವಂದು ಕೊರು ಎನ್ನ ಮಗಲಿಗೆ ಮರ್ಲು ಬತ್ತಿ ಲೆಕ್ಕ ಮಲ್ತಾನ. ನಿನ್ನನ್ನು ದಿಡ್ಡ ನಿನ್ನನ್ನು ದಿಡ್ಡ ನಿಖಿಲ್ನ ಮಂಡ್ಯಕ್ಕೆ ನಟಿ ಜನ ತರ ಮಾಡುವೆ. ಬಳ್ಳಿ ಮಾಮಣ್ಣ. ಓಡೆಗ್ ಬೂರ್ಂಡು ಪೆಟ್ಟು. ಮಾಮಣ್ಣ, ಆಳುಂದೆ ಇಡೀ ಅಲ್ಲೇನು ಬತ್ತದ ಪರ್ಕದ ಮಂಡೆಗೆ ಗುದ್ದನೆ ಮಾಮಣ್ಣ. ಎನ್ನ ಮಂಡೆ ಬಿಡ. ಅಯ್ಯೋ. ಚಂಡಿ ಚಾಮುಂಡಿ. ಹಾಕದಿನ ಪೆಟ್ಟು ಮಂಡೆ ದರಿದಿನಪ್ಪ ಎನ್ನ. ಚಂಡಿ ಆದ ಮುಲ್ಪ ಮುದ್ದೆ ಆದ ಮೈಂದಿಗೆ ಬೂರ್ದಿನ ಯಾನ್ ಆಳು ಅನ್ಪಲ್ ಯಾನ್. ಇಂದಾ ಕಮಲ, ಈ ಅತ್ತು ಮಗ ನಿನ್ನ ಚಂಡಿ. ಮೇಯ್ತು ಅನ್ನ ವಸ ಆತುಂಡು. ಚಂಡಿ. ಇಜ್ಜಿಡ ಅಮ್ಮೆ ಪಂಡದ ಆತ ಮೋಕೆಡ್ ಲೆತ್ತೊಂದು ಇಪ್ಪುನಾಲಿ. ಆಯನ ದನ್ನ ಮೋಸದ ಬಲಿಕ್ ಈ ಬೂರಿಯ ಪಂಡದು. ಯಾನು ನಿನ್ನನ್ಲ ಆಯನ್ಲ ರಡ್ಡು ಜನನ್ಲ ನೆರ್ಡಿಯೆ. ಅಮ್ಮೆ. ಅಂದ್ ಯಾನ್ ನಿನ್ನ ಅಮ್ಮೆ. ಇಂದಾ ಸುವಪ್ಪ, ಸುವಪ್ಪ. ಮಾಮಣ್ಣ. ಎಂಕ್ ತರೆ ದೇರ್ಪರೆ ಬಲ್ಯಪ್ಪ. ಮಾಮಣ್ಣ. ತರೆ ತಿರ್ಗುಂಡು. ವಾ. ಆಲೆಗ್ ಈ ಒಲ್ತ ಎಂಚಿನ ಪೂ ಕೊಂಡತ್ತು ಕೊರ್ದು ಮರ್ಲು ಪತ್ತೆರೆ ಮಲ್ತ. ಮಾಮಣ್ಣ. ಒಂದು ಓಲ್ ತಿಕ್ಕಂಡಪ್ಪ ದಾನೆ ಮಲ್ಪುಣ್ಣ ಆಲೆಗ್ ಸೌಖ್ಯಜ್ಜೆ. ಮಾಮಣ್ಣ. ಓ. ತರೆ ದರ್ಪೆರೆ ತೀರ್ನ ಎಂಕ ತಂದೆ ಈರೆಗೆ ಅತ್ತು ಮಾಮಣ್ಣ. ಎಂಕ್ಲ ಬೂರ್ದುಂಡ ಮಗ ಪೆಟ್ಟು ಒಂಜಿ ದಾಲ ಮಂಡೆಗ್. ಬುಡಿ. ಓ. ಬಲ್ಲೆ ಪೋಯ್. ಓಡೆ, ಓಡೆ. ಬಲ್ಲೆ. ಮಸಣಕು ಬಲ್ಲೆ ಪೋಯ್. ಕುಳ್ಳುವೇರ ಬಗಾನಿ. ಬಲ್ಲೆ ಪೋಯ್ ಮಾಮಣ್ಣ. ಮದದತಿ ಪುತ್ತು ಮೋಹಿನಿಗೆ ಯಸನನೇ ಬೇಗಂದ್ರೆ ಕೇಳ್ಮಳು ಮೋಹಿನಿ, ಯಸನನೇ ಬೇಗಂದ್ರೆ ಕೇಳ್ಮಳು ಸೂವಯಿನದಿರಾತಿ வண்டி துக்கிரது ಮಸಣು ಕೂಪತ್ತು ಹುಲ್ಲುವೇರ ಬಗನೆ. ಮಾಮಣ್ಣ. ಓ. ಬಲ್ಲಿ. ಮಾಮಣ್ಣ. ದಾನಪ್ಪ. ಈರು ಪಂಡಾರು ಪಾರಿಜಾತ ಪೂ ಕೊಂಡ್ರೋಡುಂಡು. ಅಂದು ಮಗ ಪಂತೆ. ಏನ್ ಬಂಗ ಬತ್ತೆ ಮಾಮಣ್ಣ. ಎಂಕ ಸ್ವರ್ಗಕ್ಕೆ ಪೋರೆ ಖರ್ಚು ಕೊರ್ಲೆ ಅಂದು ಕೇಂಡ ಇದು ಖರ್ಚಿಗಳ ಕೊರ್ಜಾರು. ಇನ್ನು ಆಪುನ ಪೋಪುನ ಜಂಬರ್ ಅತ್ತಂದು ಅಂಚ ಪಂಡಿನ ಮಗ. ಐಕೇರು ಬಂಡಾರು ನಿಕ್ಕ ಸ್ವರ್ಗಕ್ಕೆ ಪೋರೆ ಖರ್ಚತ್ತು ಮಸಣಗು ಪೋಂದು. ಅಂದು. ಏನು ಸತ್ಯಂದೇ ಗಿರೆ ಇಟ್ಟது ಮಾಮಣ್ಣ. ಏನು ಮಸಣಗು ಪೋಯೆ ಮಾಮಣ್ಣ. ಏನು ಮಸಣಗು ಪೋಯಿನ ಪೊರ್ತುಡು ನಡತಿನ ಜನ ಕತೆ ಎಂಚಿನ ನೀರ್ದ ಪಣಪು ನೀಡ್ದಲ್ಲ ಬಲ್ಲೆ ಮಾಮಣ್ಣ. ಎಂಚಿನ ಅಂಡಪ್ಪ ಅಲ್ಪ. ನಮ್ಮ ಬಲ್ಲೆ ಪೋಯಿ ಅನು ಪನ್ಪೆನು ಪೋಯಿ. ಓಡೆಗ್ ಏನನ್ನು ಮಸಣ. ಬಲ್ಲೆ ಮಸಣ ದಾಟಿ ಬಲ್ಲೆ ಮಾಮಣ್ಣ. ಮಲ್ಲೆ ಮಾಮಣ್ಣ ಕತ್ತಲ್ಲಿಗೆ ಬಲ್ಲೆ ಬಲ್ಲೆ ಮೆಲ್ಲ ಬಲ್ಲೆ, ಮೆಲ್ಲ ಬಲ್ಲೆ. ಪೋಯಿ ಅಪ್ಪ ಗಂಡ. ಅಲ್ಲೇ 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 ತೋಜು ಅಲ್ಲಿ. ಹೋ. ಅಲ್ಲೇ ಅಲ್ಲೇ ಆ ಬುಲ್ದು ಗುಂಟು ಬುಲ್ದು ಸೀರೆ ಬುಲ್ದು ರವಕ್ಕೆ ಆ ಅಬೆ ತೆಲಿಪುನ ಕೂಲಿ ಅದು ಕುಜ್ಜಾಲಾಟಿ ಮುಟ್ಟ. ಅವು ನಿಕ್ಕುತುವಾರ ತಿಕ್ಕದುಂಡ. ಅಂದ ಅಂದ ಅಂದ. ಈ ತೂತನ. ತೂತಿನೆತ್ತಿಯನ್ನು ಪಾತೇರ್ದೆ. ಪೂ ಕೊರ್ನಿಯರಪ್ಪ. ಅವ್ವೆ ಪುಂಜು ಪನ್ನೆ. ಆ ಪುಂಜು ಮಾಮಣ್ಣ ಬತ್ತಂಡು ತರ್ಕದ ಬತ್ತಂಡು. ಅಂಡ ಎಂಕಲ ಮದಿಮೆ ಅತಿಜು ಉಂಡು. ಆಂಡ ಮೋಯಿನೀನು ಉಂಡು. ಬುಕ್ಕಂಡು ತರ್ಕದ ಬತ್ತದ ಪುಣ್ಯ ಇಂಕ ದಾಯ್ತಂದು ಗೊತ್ತಾಯ್ ಎಂಕ ಸಿಮ ಸಿಮ ಉಂಡು. ಸಿಮ ಸಿಮ ಅದು ಬೂರಿಯ ಮಣ್ಣ. ಲಕ್ಕದ ತೂಣಾಗ ಆಳುವ ನರಮಂಡಿ ಗೊತ್ತಿಂಡೆ ಮೋಯಿನಿ ಎನ್ನ ಕಾರಾಯ್ತಲೆ ಒಂಜಿ ಪೂಜಿದು ಪೋತನೆ ഞാനുണ്ട് എന്ന മാമൻ ನನ್ನ ಮಗಳ ನಿಂಗೆ ಮದಿಮೆ ಉಂಡು ಕಮಲನು ಅಂಡದು ಅಂಚಾಲ್ ಪೂಜಿದು ಪೋತನೆ ಬಲ್ಲೆ ಮಣ್ಣ ಪಾತಿರಿಗೆ ಬಲ್ಲೆ ಮಾಮಣ್ಣ. ಓ ಇಂಕ ಪೋಡಿಗೆ ಆಪುಂಡಪ್ಪ. ನೀರು ಮೈಪೊಚ್ಚು ಮಾಮಣ್ಣ. ಇಂಕ ಪೋಡಿಗೆ ಆಪುಂಡು. ಇಚ್ಚಿ ಓ. ಮಾಮಣ್ಣ. ಪೂವಯ್ಯ. ಓ. ಕುಡ ಬತ್ತನ. ಎನ್ನ ಮಾಮಣ್ಣೆ. ಕಮಲಗೆ ಕಾಸಿರಿಕೊಳ್ಳಿ ರಾತ್ರದ ಮೋಹಿನಿ ಕಾಪುಡು ರಾತ್ರದ ಮೋಹಿನಿ ಕಾಪುಡು ಮೊದಲ ಉಪಾಯ ಹಾರ ಪಾರುಂತಿನಿ ಕೂತನು ಪತ್ತಾಯನು ಆ ಕಮಲಗೆ ಕಾಸದೆ ಕುಳ್ಳುಯೇ. ಅಂದ. ಓ. ಆ ಪೂ ಕೊರ್ನೆ ಮೋಲೆನಾ? ಅಪ್ಪೇ. ಇಂದ. ಕೈ ಮುಗಿಯೇ. ಎಂಕ್ ಪೋಡಿಗೆ ಆಪುಂಡಪ್ಪ ಒಂದು ವಾ ಭೂತನ ವಾ ಮಾಮಣ್ಣ, ಪುರೇತನ ದಾಳತ್ ವಾ ಮಾಮಣ್ಣ. ಪಿಶಾಚಿಯ. ಮಾಮಣ್ಣ. ಯಾನು ಸೈತ್ಯನಪ್ಪ. ಪೋಡೇರ್ಚಿ ಪೋಡೇರ್ಚಿ. ಮೋಯಿನಪ್ಪೆ. ಯಾನೇ ಮೋಹಿನಿ. ಓ ಮೋಯಿನಪ್ಪೆ. ಓ. ಒಂಜಿ ಸಂಗತಿ ಅಂಡತ್ತಿ. ಹ್ಮ್ ಈರು ಪಂಡಾರತ್ತಿ ಪೂ ಕೊಂಡುದು ನಿನ್ನ ದುಂಬುದ ಮದ್ಮ್ಯಾಪುನ ಬುಡಿದ್ಯಾಪುನ ಕಮಲ ಕೊರ್ಲ ಅಂದ್ ಅಂದ್ ಯಾನ್ ಈರಾಣಿ ಪತ್ತು ಜಾರಿ ಹಾ ಪಟಕ್ಕ ಬೂರ್ನತ್ತೆ ಹ್ಮ್ ಎಂಕ ಇಡಕ ವಿಷಯನೇ ಗೊತ್ತುಜ್ಜಿ ಹ್ಮ್ ಲಕ್ಕನಗ ಈರಲ್ಪ ದೀನ ಪೂ ತಿಕ್ಕನೆಂಕ್ ಹಾ ಮೋಯಿನಪ್ಪೆ ಎಂಕ್ ದಾದನ್ನೋ ಸಂಶಯ ಆಪುಂಡು ಕಮಲಾಲ ಪಂಡಲ ಮಾಮಣ್ಣಲ ಪಂಡೊಂದುಲ್ಲೇರು ಅವು ಮೋಯಿನಿ ಅಂಡ ಸ್ಮಶಾನ ಮೋಯಿನಿ ಜಾಗೃತಿ ಆವಡೊಂದು ಎಂಕ್ ದಾಳ ಮನ್ಪೆರೆ ಬಲ್ಯಪ್ಪೆ ಎಂಕ್ಲ ಎನ್ನ ಬುಡೆದ್ದಿ ಕಮಲಗ್ಲ ಮದಿಮ್ಯಾಪಲಕ್ಕ ಇರುವಂಜಿ ಆಶೀರ್ವಾದ ಮನ್ಪೋಡು ಎನ್ನ ಮಾಮಣ್ಣಾಡಂಜಿ ಸಯಪ್ಪ ನೋಡಪ್ಪೆ ಅಂಜಿ ಆತಾನುಗ್ರಹ ಮನ್ಪೋಡು. ಕಂಡು ಕವನು ಉಳ್ಳ ಕಮಲನ ಗಿಂಡ ನೀರಿದಾರೆ ಮೈ ಪುಲ ಬಂದು ಕಮಲನ ಚಂಡೀರು ಪುನು ಕಳೆದು ತೋಜದು ಎಂದು ನಲ್ಪನೆ ಮಾಯೋನ ತಳಿ ರುಳ್ಳ ಮಾಲನ ಸೈರು ಉಂದು ಬಂದು ಸುಗಿದಿರಿಗೆ. ಅಪ್ಪೆ ಆಶೀರ್ವಾದ ಮನ್ಪೋಡಪ್ಪೆ ಆಶೀರ್ವಾದ. ಈ ನಿನ್ನ ಪುದಾರಿ ಓ ഞാൻ കുഞ്ഞ് എന്തത് ಹ, ನಿನ್ನ ಮಗಳು ಕಮಲನೆ ಹಾ. ಆಗ ಮದ್ವೆ ಮಲ್ತು ಕೊರ್ಪೆ ಅಂದ್ ಈ ಸುರುಟು ಬಾ ಪಾತ್ರೆ ಕೊರ್ತತ್ತ. ಅವು ಇಂಚನೇ ಎಲ್ಲಿ ಪುನಗ ಪಂಡಿನವು. ಆಂಡ ಪಾತ್ರೆದ ಲೆಕ್ಕನೆ ನಡಪ ನೋಡಪ್ಪ. ಅಂದೆ. ಪಾತ್ರೆ ತತ್ತು ದೇಪತ್ಲ ಏರ್ಲ ನಡಪರೆ ಬಲ್ಲಿ. ಆ. ಮಲ್ಲಸ್ತಿಗೆ ಉಂಡು ವಿದ್ಯೆ ಉಂಡು ಬುದ್ಧಿ ಉಂಡು ಬಂಡದು ಎರೆಗ ಕೊರ್ಪೆ ಅಂದ್ ಯೋಚನೆ ಮಲ್ತದೆಗೆ. ಆ. ಅಂಚಾದ ತರೆಬೆಚ್ಚುಡಾಯ ಮೂಲ್ಬತ್ತು ಕುಲ್ಲುದಿತ್ತೆ. ಆ. ಆಯನ ತರ್ಕದ ಪತ್ತಿನಿಲ್ಲ ಅಂದು ಆ. ಪಾರಿಜಾತ ಪೂರ್ಲ ಯಾನ್ ಕೊರ್ತಿಲ್ಲ ಅಂದು. ಆ. ಆಂಡ ಆ. ನಿನ್ನ ಮಗಳು ಕಮಲನು ಸಂತೋಷಡು ಆಯಾಗ ದಾರಮೈತು ಕೊರಡು ನಿಕ್ಲಗಿ ಎಡ್ಡಾಪುಂಡು ಸುಖಾವಡು ಸುಖಾವಡು ಸುಖಾವಡು.